ಕಮೆಂಟ್ ಮಾಡ್ದಿತ್ತೀರಾ ಅಮ್ಮ ಜೋರು ಇಲ್ಲಿರ ಅಂದೆ. ಬ್ರಹ್ಮ ಕಲಶ ಆಯ್ಲೆಕ್ಕ ಹತ್ತು ಜನ ಪೂರ ಫ್ಯಾನ್ ಸ್ಯಾರಿಗೆ ಪೂರ ರೇಟ್ ಕಮ್ಮಿ ಉಂಟು. ಇದು ಕುಡ್ಲಾಡು ತಿಕ್ಕೊಂಡು ರಡ್ ರಡ್. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಎಂಚೊಲ್ಲಾರು ಇಂಕ್ಲಿನ್ ದೂರ ಪೋಂದಲ್ಲ ಪಂಡ ರಾಧಾಸಡ್ ಆಫರ್ ಇನಿ ಅಂಚ ಅದು ಮುರನಿ ಸಂಜೆ ಶೆಟ್ಟಿ ಇಡ್ಬೋದಿತ್ತು ಎಂಕಲ್ ಇನ್ನೇ ರಾಧಾಸಡ್ ಎಂಚೆಂಚಿನ ಪುರ ಉಂಡು ಏತಿತ್ತು ಕಮ್ಮಿಗುಂಡು ಪಂಡದು ಇಪ್ಪ ತೂವನಿಪ್ಪಲೆ ಯಾನ್ ಅಮ್ಮಲ ಪೋಂದು ಅಮ್ಮ ಆಡೆಗತ್ತು ಅಮ್ಮ ಅಂಗಡಿಗೆ ಪೋಪುನದು ಎಂಕಲ್ ಯಾನ್ ರಾಧಾಸಕ್ಕೆ ಇನಿ ಇಂಬಲ್ ಬರ್ಪಲೇರು ಪ್ರತೀಕ್ಷೆ ಬರ್ಪಲ್ ಮುಖ ಮಿತ್ತಿಲ್ಲದ ಅಕ್ಕ ಬರ್ತೀರು ಅಂಚ 2 ಜನ 3 ಜನ ಒಟ್ಟಿಗೆ ಪೋಪು ನಾವು ಕಾಲ ಫ್ರೆಂಡ್ಲ ಇರೋ ಬರ್ತೀರಿಗೆ ಅಂಚ ಪೋನಿಲ್ಲ ದಾಲದ ತೋನಿಯರು ಇಜ್ಜಿ ಹಣ್ಣದು ಡಿಸೈಡ್ ಮಾಡ್ತದೆ. ಅಮ್ಮ 100 ರೂಪಾಯಿ ಕೊಡ್ತಿರ್ದು ತೋನಿಯರೆ 100 ರೂಪಾಯಿ ಮಾತು ತಿಕ್ಕು ಅತ್ತಮ್ಮ ಆಂಡಲ್ಲ ಪ್ರತೀಕ್ಷೆ ಬರೋದಿಲ್ಲ ಅಲ್ಲ ಕುಡ್ಲಾರ್ದು ಅಲ್ದಾದ ಪಂಡ ಬ್ಯಾಂಕ್ ಹೋದ್ ವರ್ಪನಾಲಿಗೆ ಪರ್ಚೇಸ್ ಮನ್ಪೇರು ಉಂಡಾದಿಕ್ಕೆ ಕೊಡಲಿಗೆ ಅಜ್ಜ ಬ್ಯಾಂಕಿಗೆ ಹೋದ್ ಕಾಸು ಎತ್ತು ವರ್ಪನಾಲಿಗೆ ಅಲ್ಲ. ಏರೋ ಒಂಚು ಕಮೆಂಟ್ ಮಾಡ್ದಿತ್ತೀರಾ ಅಮ್ಮ ಜೋರು ಇಲ್ಲಿರ ಅಂದೆ. ಜೋರು ಇಲ್ಲಾರ ನಾನೇ ಜೋರು ಇಪ್ಪೆ ಜೋರಿದ್ದಿ ತುಯ್ಯರ ಮಾತ್ರ ಜೋರು ಜೋರ್ದಕ್ಲೆ ಜೋರು ಇಪ್ಪೆ ಪಾಪದಕ್ಲೆ ಪಾಪ ಇಪ್ಪೆ ಎನ್ನ ಲೆಕ್ಕನ ಸೇಮ್ ಅಕ್ಕಲಿ ಪಾಪ ಇತ್ತಿನ ಎಲ್ಲ ಪಾಪನೇ ಅಕ್ಕಲಿ ಜೋರು ಇತ್ತಿನ ಎಲ್ಲ ಜೋರಿ ಸೇಮ್ ನಮ್ಮ 2 ಜನ ಒಂದೇ ಲೆಕ್ಕನ ಜೋರ್ ದಕ್ಲಿ ಜೋರ್ ಪಾಪ ದಕ್ಲಿ ಪಾಪ ಅಂಚನೆ ಇಪ್ಪೋಡು ಜಂಡ ಆಲ್ಪೆರ ತೀರಂದು ಪಾಪ ಬಂದಿದ್ದ ಕರೆಕ್ಟ್ ಕೊಡ್ತೀರಿ ಅಂದಂದು ಅಮ್ಮರನಿ ಪಂಡೆ ನಿಕ್ಲಡ ಎಂಕ್ಲೆಗ್ ಮುಲ್ ಪರೀಕ್ಷೆ ತಿಕ್ಕುಚಿ ಪನ್ನದು ಅಂಚ ಎಂಕ್ಲು ನಡ್ತು ಒಂದು ಬತ್ತ ಆಂಡ ದೀಕ್ಷೆ ತಿಕ್ಕೊಂಡು ತೂಲೆ ಅಲ್ಪೊಂಡತ ಹೂ ಅಡೆ ಮುಟ್ಟ ಎಂಕ್ಲೆಗ್ ಬರ್ರೆ ದೀಕ್ಷೆಗೆ ಎಂಕ್ಲು ಅಡೆ ಮುಟ್ಟ ಬತ್ತ ಅಲ್ಪಲ್ಲ ತಿಕ್ಕುಜಿ ಪಂಡದು ಕೂಡ ನಡತೊಂದು ಜನ ಅಲ್ಪ ಎಂಕ್ಲೆಗ್ ತಿಕ್ಕೊಂಡು ದೀಕ್ಷಾ ಇನ್ನು ಅಲ್ಪಲ್ಲ ತಿಕ್ಕುಜಿ ನನ್ನ ಏತ್ ರಶ್ ತುಲೆ ಪ್ರತೀಕ್ಷೆ ಬತ್ತದಲ್ಲ ಟಾಪ್ ರೇಟ್ ತುಲೆ ಕಮ್ಮಿ ಇಜ್ಜಿ ರೇಟ್ ಜಾಸ್ತಿ ಉಂಟು ತುಲೆ ಪೂರ ರೇಟ್ ತುಲೆ ಟೀ ಶರ್ಟ್ ಸಮೇತ ಕಮ್ಮಿ ಇಜ್ಜಿ ಮಾಡಿ ಚಿಕ್ಕ ರೇಟ್ ತುಲೆ ಚಿಂತ ಫಸ್ಟ್ ಕಮ್ಮಿ ಅಂಡು ಕಮ್ಮಿ ಅಂಡು ಮಸ್ತ್ ಕಮ್ಮಿ ಒಂದು ಅಂಡಲೊಂದು ಜಾವು 225 ಅಡ್ದಾಯ್ತು ತುಲೊಂದು ಸೆಟ್ 10 ಚೂಡಿ ಪೀಸ್ ಏತ್ ರೇಟ್ ಉಂಡು 415 ತುಲೆಮೂಲು ಪ್ಯಾಂಟ್ ಉಂಡು ಪ್ಯಾಂಟ್ ರೇಟ್ ಎತ್ತು ಎಮ್ಮಿದ್ಯಾ 220 ನೆಕ್ ತುಲೆ ರಶ್ ಉಂಟು ತುಲೆಮೂಲು ನೈಟಿ ಉಂಡು ರೇಟ್ ತರ 250 ತುಲೆ ರೇಟ್ ಮತ್ತೆ ತುಲೆ ಸೆಟ್ಟಿಗೆ ಬರೋ ರೇಟ್ ಕುಡ್ಲಾಡು ತಿಕ್ಕೊಂಡು ರಡ್ ರಡ್ ಬ್ರಹ್ಮ ಕಲಶ ಆಯ್ಲೆಕ್ಕ 10 ಜನ ನೆಕ್ಕೇತ್ ಬಂಡ 400 ರೂಪಾಯಿ ನೆಕ್ ಕೊಂಚ ಕಮ್ಮಿ ತಿಕ್ಕಂಡು ಬೇಕಲ್ಲ
ರೇಟ್ 400 ರೂಪಾಯಿ ತುಲೆ ನೆಕ್ ಪೂರ ಫ್ಯಾನ್ ಸ್ಯಾರಿ ಪೂರ ರೇಟ್ ಕಮ್ಮಿ ಉಂಟು ನೆಕ್ ಪೂರ ರೇಟ್ ತುಲೆ ನೆಕ್ 400 ನಾನು ಮುಲ್ಪಡ್ದೆ ಮುರನಿ ಸಾರಿ ದಿತ್ತನೆ ಏತು 1000 ಕೊಡ್ತು ಇಂಚಿನನೆ ಸಾರಿ 45 ನೆಕ್ಕಿತು ಕೊಡಲ ಐತೆ ಪಡೆ ಬಿಲ್ಲು ಪಂಡ ಪಾಡಡ ಇಕ್ಕಲ್ಲ ದೆಪ್ಪು ಮಲ್ಲಿಗೆ ಸಾರಿ ಇವತ್ತು 400 ತುಲೊಂದು ಸಾರಿ ಶೋಕೊಂಡು 450 ಕೆಂಪೇರಂಜ್ ಕೈಟ್ ಬತ್ತೊಂದೇರು ಸಾರಿ ತುಲೆಂದು ಬಾರಿ ಶೋಕೊಂಡು ಗ್ರೇ ಕಲರ್ ಬ್ಲೌಸ್ ಶೋಕೊಂಡು ಬ್ಲೌಸ್ ಪೂರ ಶೋಕೊಂಡು ತುಲಿ ಜನ ಕಮ್ಮಿ ಇಪ್ಪನೆ ಪಂಡ ಮೂಲು ಈ ಫ್ಲೋರ್ ಮಾತ್ರ 600 ಫ್ಲೋರ್ ತುಲಿ ಟೀ ಶರ್ಟ್ ಪೂರ ಕಮ್ಮಿ ಉಂಟು ಇದು ಪಂಡ 175 ಇದೆಲ್ಲ ಪೂರ ಕಮ್ಮಿ ಉಂಟು ಅಂಡ್ 3 ಜನನೇ ಇಜ್ಜೇರು ಕಮ್ಮಿ ಪಾಡ್ನಲ್ಲ ಬೆಡ್ ಕವರ್ ಒಂದು ಬೆಡ್ ಕವರಾ ಬೆಡ್ ಕವರ್ ತುಲೆ ಇದು ಕಮ್ಮಿ ಉಂಟು ಬಟ್ ಲೆಕ್ಕ ತುಲೆ ಟವೆಲ್ಗೆ ಜಾಸ್ತಿ ಉಂಟು ರೇಟ್ ಫೋನ್ ಮಾರೆ ರೇಟ್ ಇತ್ತು ಏತ 140 ಆಯ್ತು ಬರ್ತಾ ಇದು ಮಲ್ಲ ಉಂಡು ಎಂಟ್ಲೆ ನಾನು ಇಲ್ಲಂತ ಅಂದ್ಕೊಂಡೆ ಈತೇನಿತ್ತು ಬ್ಲಾಗ್ ಇಷ್ಟ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅದು ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಾಡ್ತಾರೆ.